ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಒಂದೆಂದಂಟು ಪೋವಡೆ ನಂಕು ಶಾಪ ತಿಕ್ವಣ್ಣ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಒಂದೆಂದಂಟು ಪೋವಡೆ ನಂಕು ಶಾಪ ತಿಕ್ವಣ್ಣ ಪತ್ತೈವ ದೇವೆರೆಗು ಪಂಡಿ ಪರಕೆ ಸಂದಾದು ಇತ್ತೀನ ದೈವೋಲೆಗು ಪಂಚಪರ್ವ ಮಲ್ಪಾದು ಪತ್ತೈವ ದೇವೆರೆಗು ಪಂಡಿ ಪರಕೆ ಸಂದಾದು ಇತ್ತೀನ ದೈವೋಲೆಗು ಪಂಚಪರ್ವ ಮಲ್ಪಾದು ಸಂತಾನ ಭಾಗ್ಯಬೋಡು ಪನ್ಪಿಯ ಸೆಡೆ ಇಜ್ಜಾಂದಿ ಕಷ್ಟೋಲೇನು ಪಡೆದು ಬಾಳ್ಬೇಡೆ ಸಂತಾನ ಭಾಗ್ಯಬೋಡು ಪನ್ಪಿಯ ಸೆಡೆ ಇಜ್ಜಾಂದಿ ಕಷ್ಟೋಲೇನು ಪಡೆದು ಬಾಳ್ಬೇಡೆ ನಮನು ಪೆದ್ದು ತಾಂಗ್ಪೇರು ಒಕ್ಕ ಮೋಕೆ ತಾಂಗೇರೆ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಹಿಂದೆಂದಂಟು ಪೋವಡೆ ನಂಕು ಶಾಪ ತಿಕ್ವಣ್ಣ ದೇವೇರೋಲು ಉಲ್ಲಿருந்து ಊರು ಸುತ್ತಾಡೆಪ್ಪ ಇಲ್ಲಾಡಿದ್ದೆ ಅಪ್ಪೆ ಅಮ್ಮೆ ನಮ್ಮ ದೇವೇರಪ್ಪ ದೇವೇರೋಲು ಉಲ್ಲಿருந்து ಊರು ಸುತ್ತಾಡೆಪ್ಪ ಇಲ್ಲಾಡಿದ್ದೆ ಅಪ್ಪೆ ಅಮ್ಮೆ ನಮ್ಮ ದೇವೇರಪ್ಪ ಕೈಪತ್ತಿ ಬೋಡೆ ತಿನ್ನ ಚಾಡಿಕೆ ನಡೆ ಪೆದ್ದು ತಾಂಕಿ ಅಪ್ಪೆಮ್ಮನು ನಿಕ್ಲು ಮರಪಾಡೆ ಕೈಪತ್ತಿ ಬೋಡೆ ತಿನ್ನ ಚಾಡಿಕೆ ನಡೆ ಪೆದ್ದು ತಾಂಕಿ ಅಪ್ಪೆಮ್ಮನು ನಿಕ್ಲು ಮರಪಾಡೆ ಅಕ್ಲೆನ್ ದೂರ ಮಲ್ಪಾಡೆ ಅಕ್ಲಿಗೆ ಬೇನೆ ಮಲ್ಪಾಡೆ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಅಕ್ಲೆನ್ ಪೂಜೆ ಮಲ್ಪೋಡತ್ತಣ್ಣ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಹಿಂದೆಂದಂಟು ಪೋವಡೆ ನಂಕು ಶಾಪ ತಿಕ್ವಣ್ಣ ಜನ್ಮ ಕೊರ್ತಿ ಅಪ್ಪೆಮ್ಮನ ಸಾದಿಡ್ ಪಾಡಾಡೆ ನುಪ್ಪು ಕೊರ್ತಿ ದೇವೇರೇನು ಉಪವಾಸ ಪಾಡಾಡೆ ಜನ್ಮ ಕೊರ್ತಿ ಅಪ್ಪೆಮ್ಮನ ಸಾದಿಡ್ ಪಾಡಾಡೆ ನುಪ್ಪು ಕೊರ್ತಿ ದೇವೇರೇನು ಉಪವಾಸ ಪಾಡಾಡೆ ಪ್ರಾಯದಂಗಿ ಪೋರ್ತೂಡು ಪಿದಾಯಿ ಪಾಡಾಡೆ ನಂಕು ಲಂಚಿನ ಕಾಲ ಬರುವವೆನ್ನು ಮರಪಾಡೆ ಪ್ರಾಯದಂಗಿ ಪೋರ್ತೂಡು ಪಿದಾಯಿ ಪಾಡಾಡೆ ನಂಕು ಲಂಚಿನ ಕಾಲ ಬರುವವೆನ್ನು ಮರಪಾಡೆ ನೆಂಪುದಿಲೆ ಎಡ್ಡೆಡೆ ಸಂದು ಸಾಲ ಬಡ್ಡಿಡೆ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೋಡತ್ತಣ್ಣ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಹಿಂದೆಂದಂತು ಪೋವಡೆ ನಂಕು ಶಾಪ ತಿಕ್ವಣ್ಣ ಪೆದ್ದಿ ಅಪ್ಪೆ ಅಮ್ಮೆ ನಂಕು ದೇವೇರತ್ತಣ್ಣ
ದೇವೇರ್ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೊಡತಣ್ಣ ಹೆಜ್ಜಿಯತ್ತೆ ಅಮ್ಮೆ ನಂಕು ದೇವರತಣ್ಣ ದೇವರ ಲೆಕ್ಕ ಹಾಕ್ಲೇನ್ ಪೂಜೆ ಮಲ್ಪೊಡತಣ್ಣ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಒಂದು ಸತ್ಯ ನಿತ್ಯ ಸರ್ವಕಾಲ ಸತ್ಯ ಇಂದಂಟು ಪೋವಡೆ ನಂಕು ಶಾಪತಿ ಕೊಂಡ